ಹಲೋ ಫ್ರೆಂಡ್ಸ್ ಮಾತಾಡಿ ನಮಸ್ಕಾರ ಎಂಚೂರು ಮಾತಾಡಲ್ಲ ತುಲ ಯಾನಿ ಮುರಾಣಿ ಒಂಜಿ ಟೌನ್ಗೆ ಬೋದುತ್ತೆ ಅಲ್ಪದೊಂಜಿ ನಾಲ್ಕಿಲ ದ್ರಾಕ್ಷೆ ಹೊಂದುತ್ತೆ ಐನಿ ಪೂರ ಬೆಯ್ಪದು ಉಳ್ಗೆರ ಪಾಡುತ್ತೆ ನಾವು ಏತ್ ಉಳ್ಗದ ತುಳೆ ಇಲ್ಲ ಈ ರೀತಿ ಉಳ್ಗದು ಪಂಡ 4 ಕಿಲೊಟ್ಟು ಒಂದೊಂಜಿ ತುಳೆ ಪೂರ ದಿನ ತೂಕುಡ ಒಂಜಿ 1/4 ಕಿಲೋದಾತು ಒಂದು ಬರು ಪಂಡ 1/4 ಕಿಲೋ ಆವಾತಿ ಸೊ ಆಲ್ಕೇನು ಅಂತಲೇ ಪಡ ಅಂದಾನೆ ಈತ ಕಡಿಮೆ ಅಂದು ಪಡ 4 ಕಿಲೋ ಕೊಂತದ 4 ಕಿಲೊಟ್ಟು ಪೂರ ಬೆಯ್ಪದ ಉಳ್ಗುದನಾಗ ಈತೊಂಜಿ ಕಡಿಮೆ ದಾನೆ ಆಯ್ನೆ ಎಂದು ಜನ ಯೋಚನೆ ಮಾಡಿ ತೊಂದುತ್ತಾರೆ ಅಡ್ಡು ಜಲ್ಲ ತುಲಗೆ ಸೊ ಅಂಚೆ ಉಳ್ಗೆರ ಬಾಡ್ನೆ ಏಪಲ ಕೊಂಡಪ್ಪನ ಬರೋ ಯಾನೆ ಈ ದ್ರಾಕ್ಷಿನ ಹೊರವರ ಅಲ್ಲ ಕೊಡಪ್ಪಲ್ಲ ಬಂಡ ಜಾಸ್ತಿ ಯಾನು ಮಿತ್ತು ಬಾಡ್ನೆ ಹೊರಗೊಂಡ ಟ್ಯಾರಿಸ್ದ ಮಿತ್ತು ಪಂಡ ತೀರ್ಥ ಬಂಡ ಐಕ ಧೂಳೂರ ಪೂರ್ಣತ ಸೊ ಐಕೋಸ್ಕರ ಅಂಕಳ ಮಿತ್ತೇ ಪಾಡಂತ ಆತ ಬರ್ತಾನಾಗ ಅವು ಮಿತ್ತು ಪಾಡ್ನದ ಆಯ್ತು ಅಪ್ಪನ ಕೊಂಡ ಇದನ್ನ ಐತೆ 4 ಕಿಲೋ ದ್ರಾಕ್ಷಿ ಆಯ್ತಾ 4 ಕಿಲೊಟ್ಟು ಎಂಕಳ ಆ ಉಳ್ಗದನ ಒಂಜಿ ಕಿಲೋ ಅನ್ನ ಒತ್ತುಂಡು ಅಡ್ 1/4 ಕಿಲೋದ ಆತ ಆಯ್ತು ಅಪ್ಪನ ದಿನೋಲಂದೆ ಈ ರೀತಿ ಉಳ್ಗಿರ ಪಾಡ್ನಾಗ ದಿನೋಲ ದೆತ್ತು ತಿಂದನ ಮುಖ 1/4 ಕಿಲೋ ಸೊ ಅಂಚ ಅದೇ ಆಳೆ ಗೊತ್ತೇ ಜನ ಸಂಭವ ಈ ಒಂದು ವಿಷಯ ಸೊ ಇತ್ತೆ ಬೋದು ನಾ ಪಾನೋಡು ಇಂಚ ಬರೋ ಆತ್ರ ನನ್ನದು ಓಕೆ